ಸೊಲ್ಮೆನು ನಮ್ಮ ಕುಡ್ಲ ತುಳುವಾರ್ತೆಲು ಕೇಂದ್ರದ ಪಣಕಾಸ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಎಣ್ಮನೆ ಸರ್ತಿಗೆ ಶುಕ್ರವಾರ ಸಂಸತ್ತಿಡು ಈ ಸಾಲದ ಬಜೆಟ್ ದುಂಬುದೀತೇರು ಬಡವಿರು ನಡುವರ್ಗ ಪೊಂಜನಕ್ಲು ಬೊಕ್ಕ ರೈತರನ ಅಭಿವೃದ್ಧಿಗೆ ಈ ಬಜೆಟ್ ಒಂದು ದುಂಡು ಅರ್ಪಂತೇರು ಸಂಸತ್ತಿಡು ಗುರುವಾರ ಇತ್ತೆದ ಸಾಲದ ಬಜೆಟ್ ಅಧಿವೇಶನ ಶುರುವಾದ ರಾಷ್ಟ್ರಪತಿ ಭಾಷಣ ಮಲ್ತದ ಶುಕ್ರವಾರ ಕೇಂದ್ರದ ಪಣವು ಖಾತೆ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಸಂಸತ್ತಿಡು ಬಜೆಟ್ ದುಂಬುದೀರು ಎಣ್ಮನೆ ಸರ್ತಿಗಾರ ಬಜೆಟ್ ದುಂಬುದಿದ್ದ ದಾಖಲೆ ಮಲ್ತದಿರು ಒಂದು ಮೊರಾರ್ಜಿ ದೇಸಾಯಿನ ದಾಖಲೆಗೆ ಸಮಾದಂಡು ಒಂದು ಬಡವೇರು ನಡುವರ್ಗದಕ್ಲು ಪುಂಜನಕ್ಲಿನ ಅಭಿವೃದ್ಧಿಗೆ ಪಂಡನ ಬಜೆಟ್ ಎಂದು ನಿರ್ಮಲಾ ಸೀತಾರಾಮನ್ ಪಂತಿರು ವೈಯಕ್ತಿಕ ಆದಾಯ ತೆರಿಗೆ ಸ್ಲ್ಯಾಬ್ ಲೆಡ್ ಬದಲಾವಣೆ ಮಲ್ತಿತ್ತು ನಡುವರ್ಗದ ತೆರಿಗೆದಾರರಿಗೆ ಪರಿಹಾರ ಕೊಡ್ತುಂಡು ಪಣ ಉಯರ್ತದ ಪ್ರಮಾಣಡು ಗುಮನಡು ದಿವೊಂದು ತೆರಿಗೆ ಬುಡ್ಪುನ ಮಿತಿನ ಹೆಚ್ಚು ಮಲ್ತದಂಡು ಆದಾಯ ತೆರಿಗೆ ಮಿತಿನ 16 ಲಕ್ಷ ರೂಪಾಯಿಗೆ ಏರ್ತೆ ಮಲ್ತದೈತದು ಹಿರಿಯ ನಾಗರಿಕರಿಗೆ 1 ಲಕ್ಷ ರೂಪಾಯಿ ಮುಟ್ಟ ಟಿಡಿಎಸ್ ಬುಡ್ಪುನ ಬೊಕ್ಕ ಬಾಡಿಗೆ ದಕ್ಲೆಗೆ ತೆರಿಗೆ ಬುಡ್ಪುಡೇನು ಹೆಚ್ಚು ಮಲ್ತದನೆ ಹೊಸ ತೆರಿಗೆ ವ್ಯವಸ್ಥೆಡು ಇಲ್ಲಿಗೆ ಸಾಲದ ಬಡ್ಡಿ ಬಿಲೆತ ಮಿತ್ತು ಬುಡ್ಪುಡೇನು ಕೊಡ್ದೈತದು ಇಲ್ಲದೆ ತೊನ್ನಕ್ಲಿಗೆ ಪ್ರೋತ್ಸಾಹ ಕೊಡ್ತುಂಡು ಆದಾಯ ತೆರಿಗೆ ಸೆಕ್ಷನ್ 8 ಅಡಿಟ್ ಬುಡ್ಪುನ ಮಿತಿನ 1.5 ಲಕ್ಷ ರೂಪಾಯಿ ಹೆಚ್ಚು ಮಲ್ತದಂಡೆ ಒಂದೆರಡು ಒರಿಪಾವನ ಬಂಡಾಲ ಪಾಡುನಿಕ್ಕೆ ಪ್ರೋತ್ಸಾಹ ಕೊಡ್ತುಂಡು ಪ್ರಧಾನಮಂತ್ರಿ ಆವಾಸ್ ಯೋಜನೆ ನಗರ 2.0 ಯೋಜನೆದಡಿಟ್ಟು ಬರ್ಪುನ 5 ವರ್ಷಲೆಡು 1 ಕೋಟಿ ನಗರದ ಬಡವಿರು ಬೊಕ್ಕ ನಡುವರ್ಗದ ಕುಟುಂಬಲಿಗೆ ಕಮ್ಮಿ ಬಡ್ಡಿ ಬಿಲೆಟ್ ಇಲ್ಲಿಲೆಗೆ ಸಾಲ ಕೊರಿಯರೆ 10 ಲಕ್ಷ ಕೋಟಿ ರೂಪಾಯಿ ಬಂಡಾಲ ಪಾಡೊಂದುಂಡು ಸರ್ಕಾರಿ ಪ್ರೌಢಶಾಲೆಲೆಗೆ ಅಟಲ್ ಲ್ಯಾಬ್ ಘೋಷಣೆ ಮಲ್ತದಂಡು ಮೆಡಿಕಲ್ ಸೀಟ್ ಸಂಖ್ಯೆ ಹೆಚ್ಚು ಮಲ್ತದಂಡು ಮೆಡಿಕಲ್ ಸೀಟ್ ತಿಕ್ಕಂದೆ ಮೋಸಪೋಪ್ನೇನು ತಪ್ಪಾಯರೆ ಪ್ರಯತ್ನ ಮಲ್ತದಂಡು ಮೀನುಗಾರರಿಗೆ ರೈತರಿಗೆ ಬೊಕ್ಕ ಬಡವೇರು ನಡುವರ್ಗದಕ್ಲೇನು ಗುಮನೊಡುದಿ ಒಂದು ನಿರ್ಮಲಾ ಸೀತಾರಾಮನ್ ಎಣ್ಮನೆ ಬಜೆಟ್ನು ಸಂಸತ್ತಿಡಿದು ಚರ್ಚೆಡು ಪಾಲ್ದಿಸಂದೇರು ಐಕಳ ಕಾಂತಬಾರೆ ಬೂದಬಾರೆ ಜೋಡುಕರೆ ಕಂಬುಲ ಶನಿವಾರ ಕಾಂಡೆ ಶುರುವಾತದೆ ಅಂತಾರಾಷ್ಟ್ರೀಯ ಆಧ್ಯಾತ್ಮ ಗುರು ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ 49ನೇ ವರ್ಷದ ಐಕಳ ಕಂಬಲೋತ್ಸವ ಉದಿಪನ ಮಲ್ತೇರೆ ಐಕಾಳ ಕಾಂತಬಾರೆ ಬೂದಬಾರೆ 49ನೇ ವರ್ಷದ ಕಂಬಲೋತ್ಸವ ಶನಿವಾರ ಕಾಂಡೆ ಕಿನ್ನಿಗೋಳಿ ಕೈತಲ್ದ ಐಕಾಳ ಭಾವ ಧರ್ಮ ಚಾವಡಿಡು ಧಾರ್ಮಿಕ ವಿಧಿವಿಧಾನೊಳಗೆ ನಡಪಾದು ಶುರುವಾತಂಡು ಐಕಾಳ ಕಾಂತಬಾರೆ ಬೂದಬಾರೆ ಕಂಬಳ ಸಮಿತಿ ಬೊಕ್ಕ ಜಿಲ್ಲಾ ಕಂಬಳ ಸಮಿತಿದ ಗುರ್ಕಾರ್ಲಾದುನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮಾತೆರೆನೆದುಕೊಂಡಿರು ಬೆಂಗಳೂರದ ಆಧ್ಯಾತ್ಮಿಕ ವಿಶ್ವಗುರು ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಕಾಂತಬಾರೆ ಬೂದಬಾರೆ ಐಕಳೋತ್ಸವವನ್ನು ಉದಿಪನ ಮಲ್ತೇರು ಐಕಳ ಭಾವ ಕುಟುಂಬ ಕ್ಷೇಮಾಭಿವೃದ್ಧಿ ಟ್ರಸ್ಟ್ ಗುರ್ಕಾರ್ಯರು ಡಾಕ್ಟರ್ KPK ಹೆಗ್ಡೆ ಗುರ್ಕಾರ್ ವಹಿಸಿದ್ದೇರು ಕಟೀಲ್ ಶ್ರೀ ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಆಶೀರ್ವಚನ ಕೊರಿಯರು ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಜಾಗತಿಕ ಬಂಟೆರ್ನ ಸಂಗೊಲೆನ ಒಕ್ಕೂಟದ ಗುರ್ಕಾರ್ಯರು ಕಂಬಳ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೇರು ಒಕ್ಕೂಟದ ಗುರ್ಕಾರ್ಯರು KP ಸುಚರಿತ ಶೆಟ್ಟಿ ಮುಲ್ಕಿ ಬಂಟೆರ್ನ ಸಂಘದ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ರಜನಿ ಚಂದ್ರಶೇಖರ ಶಾರದಮ್ಮ ಬಜಪೆ ವಿಮಾನ ನಿಲ್ದಾಣದ ಸೆಕ್ಯೂರಿಟಿ ಮುಖ್ಯಸ್ಥರು BM ಜೋಶಿ ಯುಗಪುರುಷದ ಭುವನ ವಿರಾಮ ಉಡುಪೇರು ಕಂಬುಲ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಚಿತ್ತರಂಜನ್ ಭಂಡಾರಿ ಬೊಕ್ಕ ಪದಾಧಿಕಾರಿಗಳು ಪಾಲ್ದೆ ತುಂಡೇರು ಆಚಾರ ವಿಚಾರದ ನೆಲಗಟ್ಟಡೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮಿ ಬೇಗ ಕಂಪ್ಲೀಟ್ ಕೆಲಸ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಅಂಚನೆ ಚಿತ್ತರಂಜನ್ ಶೆಟ್ಟಿ ಅಂಚನೆ ಮುಂಬೈ ಸಮಿತಿ ಎಂಕಲ್ನ ಕುಶಲ್ ಭಂಡಾರ್ ನಗಲು ಮಸ್ತ್ ಮಲ್ಲ ಸಮಿತಿ ಉಂಡು ಅಕುಲ್ ಮಾತ್ರ ಮಸ್ತ್ ರಾತ್ರಿ ಬಗೆಯಲ್ಲಿ ಬೆಂದು ಈ ಒಂದು ಐಕಲದ ಈ ಒಂದು ಕಂಬಳನ್ನು ಯಶಸ್ವಿ ಒಂದೇ ಸಂತೋಷ ಈ ಮಣ್ಣು ಪುಟ್ಟದು ಇನಿ ಎಂಚಿನ ಎಂಗುಲು ಈ ಮಣ್ಣದ ಸರಸ್ವತಿ ಪ್ರೀತಿ ಎಂಗುಲು ದಾದಂಡಲ ಅವು ನಮ್ಮ ತುಳುನಾಡದ ದೈವದೇವರನ ಆಶೀರ್ವಾದೋಡು ಈ ಕಂಬಳ ಇಂಚೆನೆ ನಿರಂತರವಾದ ನಡಪಾಡು 5 ವರ್ಷದ ಕಂಬಳ ಅವಂಜಿ ಬಾರಿ ಒಂಜಿ ಸಾಲಿಡ್ ಆವಡು ಅಂಚೆನೆ ನೆಕ್ಸ್ಟ್ ಸ್ಟೇಡಿಯಂ ಆವಡು
ಇಜಿಂದ ಒಂಜಿ ಫೋಟೋ ಫಿನಿಶಿಂಗ್ದ ಒಂಜಿ ಕಾರ್ಯಕ್ರಮ ಆವಡು ನಂಗೆ ಮೇಯ್ನ್ ದಾದ ಬೋಡು ಎರಲೆ ದಾಗ ನೀನು ವೆಟರ್ನರಿ ಒಂಜಿ ಫೆಟರ್ನಿಟಿ ಇಡೀ ನಮ್ಮ ಸೌತ್ ಕೆನಡ ವೆಟರ್ನರಿ ಒಂಜಿ ಹಸ್ಬೆಂಡ್ರಿ ಒಂಜಿ ಇಂದುವೆ ಇಜ್ಜಿ ಇಲಾಖೆನೇ ಒಂಜಿ ಇಜ್ಜಿ ಡಾಕ್ಟರ್ಸೇ ಇಜ್ಜಿ ಒಂಜಿ ಎರಲು ಇಜಿನ ಒಂಜಿ ಜಾನುವಾರು ದಾಲ ಆಂಡ ಆ ಒಂಜಿ ಯೂನಿವರ್ಸಿಟಿ ಇಜ್ಜಿ ನಂಗೆ ವೆಟರ್ನರಿ ಯೂನಿವರ್ಸಿಟಿ ಇಜ್ಜಿ 1500 ಉಮೇಶ್ ಆಚಾರ್ಯ ನಾವರ್ದಲ್ಲಿ ಎಜುಕೇಶನ್ ಇನ್ಸ್ಟಿಟ್ಯೂಷನ್ಸ್ ಉಂಟು ಕಾಂತಾಬಾರಿ ಬಟ್ ಕಟ್ಟಬಂದಿಪ್ಪನ ನಂಗೊಂಜಿ ವೆಟರ್ನರಿ ಪರಪ್ಪಾಡಿ ಉಮೇಶ್ ಆಚಾರ್ಯ ನಾವರ್ದಲ್ಲಿ ಚಾನ್ಸ್ ಭಾರಿ ಮುಖ್ಯ ಅಂಚೆನೆ ಒಂಜಿ 1362 ಬಲ್ಬ್ ನಾಕಲ್ ಪ್ರಾಯಶಃ 110 ಮೀಟರ್ಸ್ ಇಂದು ಕೆರೆಟ್ ಒಲಿಂಪಿಕ್ಸ್ ನಂಗೆ ರೀಚ್ ಆಪನ ಒಂದು ತಾಕತ್ತೊಂಡು ಏತ ಕ್ರೋರ್ಸ್ ನಮ್ಮ ಒಂದು ಜನಸಂಖ್ಯೆ ವಿ ಆರ್ ನೆಕ್ಸ್ಟ್ ಟು ಚೈನಾ ಆರ್ ವಿ ಆರ್ ಗೋಯಿಂಗ್ ಟು ಸರ್ಪಾಸ್ ಚೈನಾ ಬಟ್ ಎತ್ಲೆಟ್ಸ್ ಭಾರಿ ಕಮ್ಮಿ ಉಂಡು ನಮ್ಮ ಐಕ್ಲ ಒಂದು ಪ್ರೋತ್ಸಾಹ ಮಲ್ತದ್ದು ಐಕ್ಲ ಒಂಜಿ ಮ್ಯೂಸಿಯಂ ಇಜಿಂದ ಅಂಚೆನೆ ಒಂಜಿ ಅಕಾಡೆಮಿ ದಿಯೋಡು ಕಡಂಬೆ ರೇಬಲ್ ಅಕಾಡೆಮಿ ದಿಯೋಡು ಅಂತ ಬನ್ನದು ಪೇರು ಎನ್ನ ಲೆಕ್ಕಡು ಕೇಂದ್ರ ಬಿಂದು ಆದ ಐಕಲ ಅಕಾಡೆಮಿ ರಾಹುಲ್ ಅಮೀನ್ ನಿರ್ದೇಶನದ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ ತುಳು ನಾಡ್ಡೋರ್ ಮೇಡ್ ಶುಕ್ರವಾರ ಬಿಡುಗಡೆ ಆತಂಡು ಪುತ್ತೂರದ ಭಾರತ್ ಸಿನಿಮಾಸ್ ಮಲ್ಟಿಪ್ಲೆಕ್ಸ್ ಥಿಯೇಟರ್ಡ್ ರಾಧಾಕೃಷ್ಣ ಪುತ್ತೂರಾಯರು ಸಿನಿಮಾ ಪ್ರದರ್ಶನ ಉದಿಪನ ಮಲ್ತೇರು. ರಾಹುಲ್ ಅಮೀನ್ ನಿರ್ದೇಶನದ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ ಶುಕ್ರವಾರ ತುಳುನಾಡದ ಸಿನಿಮಾ ಟಾಕೀಸ್ಲೆಡ್ ಬಿಡುಗಡೆ ಆದ ಸಿನಿಮಾನು ಜನ ಮೆಚ್ಚಿದೇರು. ಪುತ್ತೂರದ ಭಾರತ್ ಸಿನಿಮಾಸ್ ಮಲ್ಟಿಪ್ಲೆಕ್ಸ್ ಥಿಯೇಟರ್ಡ್ ಸಿನಿಮಾ ಬಿಡುಗಡೆ ಕಾರ್ಯಕ್ರಮಟು ಧಾರ್ಮಿಕ ನಾಯಕರು ರಾಧಾಕೃಷ್ಣ ಪುತ್ತೂರಾಯ ತುಳರ ಬೊಳ್ಪು ಪೊತ್ತಾದು ಎಡ್ಡೆಪ್ಪು ಬಯಕೆರು. ತುಳುನಾಡು ಎಡ್ಡೆ ಸಂಸ್ಕೃತಿದ ನೆಲೆಬೂಡು ಆದುಂಡು ಸಿನಿಮಾಲೆಡೆ ಈ ಸಂಸ್ಕೃತಿ ನೆಗತು ತೋಜಿನವು ಸಂತೋಷದ ಸಂಗತಿಯಿಂದ ಪಂಡೇರು. ದುಂಬುದ ಶಾಸಕರು ಶಕುಂತಲ ಶೆಟ್ಟಿ ಪಾತಿರ್ದು ನಡುವರ್ಗದ ಕುಟುಂಬಲೆಡು ಪಾಕ ಎವುದೆಪ್ಪಲು ಉಪ್ಪುಂಡು ಅಂಚಿನ ಕುಟುಂಬದ ಕಥೆಯನ್ನು ಪತೊಂದು ಈ ಸಿನಿಮಾ ತಯಾರಾತಂಡು. ಎಂಚಿಪದ ದಿನಕ್ಲೆಡು ತುಳು ಸಿನಿಮಾ ರಂಗ ಅದ್ಭುತವಾದ ಗೆಲ್ಮೆ ಪಡೆಯೊಂದುಂಡು ಒಂದು ಇಂಚಿನ ದುಂಬರಿಯಡನ್ನು ಪಂಡೇರು. ಹಿಂದೂ ಸಂಘಟನೆ ನಾಯಕರು ಅರುಣ್ ಕುಮಾರ್ ಪುತ್ತಿಲ ಪಾತಿರ್ದು ತುಳು ಭಾಷೆಗೆ ಮಾನಾದಿಗೆ ಮಲ್ತು ಕೊರಿಯರ ಪಾಕ ಪೊರಂಬಾಟ ನಡೆತೊಂದು ಬೈದುಂಡು ತುಳು ಸಿನಿಮಾಲು ನಮ್ಮ ಭಾಷೆ ಸಂಸ್ಕೃತಿದ ಹಿರಿಮೆಯನ್ನು ದಿರ್ತು ತೋಜಾ ಒಂದು ಬೈದುನೆಂದು ಪಂಡೇರು. ರಾಜಕೀಯ ನಾಯಕರು ಆರ್ ಸಿ ನಾರಾಯಣ ರಂಜ ನಾಟಕ ಕಲಾವಿದರು ಸುಂದರ್ ರೈ ಮಂದಾರ ಪಾತಿರ್ದು ಎಡ್ಡೆಪ್ಪು ಬೈಕೀರು ಗೀತಾ ರಾಧಾಕೃಷ್ಣ ಪುತ್ತೂರಾಯ ಸಿನಿಮಾ ಪಟುನಾರ ಬಾಲಕೃಷ್ಣ ಶೆಟ್ಟಿ ಕುಕ್ಕಾಡಿ ಭಾರತ್ ಸಿನಿಮಾಸ್ ಮ್ಯಾನೇಜರ್ ಜಯರಾಮ್ ಶೆಟ್ಟಿ ಪದ್ಮರಾಜ್ ಪುತ್ತೂರು ಪಾಲ್ದೆ ತೊಂದಿರು. ತುಳು ಸಿನಿಮಾ ಆವಡು ತುಳು ನಾಟಕ ಆವಡು ತುಳು ಯಕ್ಷಗಾನ ಆವಡು ಭೂತಾರಾಧನೆ ದೈವಾರಾಧನೆ ಪ್ರತಿಯೊಂದು ಕಲಕ್ಲ ನಮ್ಮ ತುಳು ಭಾಷೆದಕ್ಕೆ ನಮ್ಮ ಈ ತುಳು ಭಾಷೆಯನ್ನು ದೆರ್ತು ಬರ್ತಬೇಕು. ಈ ಸಿನಿಮಾಡು ಭಾಳ ವಿಶೇಷಪಟ್ಟ ನಮ್ಮ ಮುಂತ ಪುತ್ತೂರದ ಕೈತೋಲೆ ಒಂದು 3 ಕಿಲೋಮೀಟರ್ ಆಶ್ವಾಸರಿಪ್ಪಂತಿನ ವಿಷ್ಣು ಪ್ರಸಾದ್ ಬಂದಿದ್ದಾರೆ. ಈ ಸಿನಿಮಾದ ಛಾಯಾಗ್ರಹಣದ ಜವಾಬ್ದಾರಿ ತಂದೇವೆ. ನಮ್ಮ ಊರ್ದಾರೆ ಎಂಕಲ ಈ ಸಿನಿಮಾಡು ದೇವರನ್ನ ಸೇವೆ ಮಾಡ್ಕೊಂಡು ಎಲ್ಲಿ ಅವಕಾಶ ಸಿಗಿದೆ. ನಮ್ಮ ತುಳು ಸಿನಿಮಾ ತುಳು ಜನಕ್ಕೂ ತುಳು ಚಿತ್ರರಂಗ ತುಳು ನಾಟಕಗಳ ಕೈಗುಟ್ಟು ಸೇರಿದ ಸ್ಪಷ್ಟ ಅಂಚನೆ ಈ ತುಳು ಸಿನಿಮಾದ ಶತದಿನೋತ್ಸವ ಆಚರಿಸದೆ ಮಾತಾ ಇಲ್ಲದ ಜನಗಳಿಗೆ ನೆತ್ತ ಒಂದು ಸ್ಪಷ್ಟ ಸಂದೇಶ ಹೋಗೋಣ ಪಂಡದು ದೇವರ ಪ್ರಾರ್ಥನೆ. ಪೊಂಜೂರ್ತಿ 28 ವರ್ಷೋಡ್ದು ಬೊಕ್ಕ ಕುಟುಂಬದ ಒಟ್ಟುಗು ಸೇರ್ನ ಅಪರೂಪದ ಸಂಗತಿ ಮಂಜೇಶ್ವರದ ಸ್ನೇಹಾಲಯಡು ನಡೆತದೆ. ಸ್ನೇಹಾಲಯ ಬೊಕ್ಕ ಶ್ರದ್ಧಾ ಫೌಂಡೇಶನ್ ಕೂಟ ಚೈತಾಲಿ ಪನ್ಪುನ ಪೊಂಜೆನ ಅರಣ ಕುಟುಂಬಗೂ ಒಪ್ಪ್ಯಾದೇರು. ಮಂಜೇಶ್ವರ ಪಾವೂರದ ಸ್ನೇಹಾಲಯ ಸಂಸ್ಥೆ ಬೊಕ್ಕ ಶ್ರದ್ಧಾ ಫೌಂಡೇಶನ್ ದನಿಲಿಟ್ಟು ಚೈತಾಲಿ ಪನ್ಪುನ ಪೊಂಜೆನ ಬಚಾವ್ ಮಂತದು 28 ವರ್ಷೋಡ್ದು ಬೊಕ್ಕ ಪೊಂಜು ಕುಟುಂಬ ಸೇರು ನಂಚಾತಂಡು. ಪೊಂಜೆನ ಕಂಡನಿ ಜೋಕುಲು ಅಣ್ಣೆ ಮಿಗ್ಗೆಲು 28 ವರ್ಷೋಡ್ದುಂಬು ತೋಜಂದೆ ಐನ ಚೈತಾಲಿ ಯಾನಿ ಕಾಂಚನ್ ಮಾಲ ಮೇರೆನೆ ಎದ್ಕೊಂದಿರು. ಚೈತಾಲಿಯರ್ನ ಇರುವೇರು ಆಂಜೋಕ್ಲೆಡು ಒರಿ ಅಮೃತ ಸರಟು ಸೀನಿದ ಅಧಿಕಾರಿಯಾದುಲ್ಲೇರು ಬೊಕ್ಕೋರಿ ಸಿಲ್ಚರಡು ಕೆಲಸ ಮಲ್ತಂದುಲ್ಲೇರು. ಪೆದ್ದೆಪ್ಪೆದನ ಏಪೊಗ್ಲ ಪಿರ ಬರ್ಪುಜಿருந்து ಮಗನಕ್ಲ ಆಸೆ ಬಿಡುತ್ತಿದ್ದು ಅಪ್ಪೆನು ಒರೊಡ್ದೊರನೆ ಜೂವಪ್ಪ ತೂದು ದುಃಖ ಬತ್ತದಡೆ. 2023 ಸೆಪ್ಟೆಂಬರ್ 13ಕ್ಕೆ ಸ್ನೇಹಾಲಯದ ಕೂಟ ಚೈತಾಲಿಯರಿನ ಬಚಾವ್ ಮಂತದು ಅರೆನ ಗುರ್ತು ಪತ್ತಿರ ಭಾರೀ ಪ್ರಯತ್ನ ನಡಪಾದಂಡು. ಅಕೇರಿಗೆ 2024 ನವೆಂಬರ್ 25ಕ್ಕೆ ಚೈತಾಲಿಯರಿನ ಶ್ರದ್ಧಾ ಫೌಂಡೇಶನ್ಗೆ ವರ್ಗ ಮಲ್ತದಂಡೆ. ಆಂಡಲ ವೈಯಕ್ತಿಕ ಮಾಹಿತಿ ತಿಕ್ಕಂದೆ ಕುಟುಂಬರು ನಡಪತ್ತಿರ ಸಾಮಾಜಿಕ ಮಾಧ್ಯಮಗಳು ಸೇರಿದು ಪಾಕನಾಮನಡೆ ಪ್ರಯತ್ನಗಳನ್ನು ದುಂಬಾರಿತದೆ. ಈ ನಡುಡು ಪೊಂಜೋರ್ತಿ ಚೈತಾಲಿನ ಕುಟುಂಬ ಸದಸ್ಯರನ್ನು ಗುರುತು ಮಲ್ತೇರೆ. ಪಿರ ಉಂಜೈನ ಈ ಅಪರೂಪದ ಸಂಗತಿಗೆ ಸ್ನೇಹಾಲಯ ಬೊಕ್ಕ ಶ್ರದ್ಧಾ ಫೌಂಡೇಶನ್ ಬುಡಂದೆ ಪುಣೆ ನಡೆದು ಒಂದು ಸಾಧ್ಯ ಆತಂಡು.
ಜೋಸೆಫ್ ಕ್ರಾಸ್ತ ದುಂಬಾಳ್ತದ ಸ್ನೇಹಾಲಯ ದೇಶದೊರ್ಮೆಡು 1490 ಹೆಚ್ಚು ಜನ ತೋಜಂದ ಆಯ್ನಕ್ಲಿನ ಆಕಲಿನ ಕುಟುಂಬದ ಒಟ್ಟು ಸೇರಾವನ ಮಹಾ ಕಾರ್ಯವನ್ನು ಮಲ್ತದಂದೆ. ಜಾತಿ ಭಾಷೆ ಧರ್ಮದ ಭೇದ ಇಜ್ಜಂದೆ ಅವೇತೋ ಕುಟುಂಬಲಿನ ಪಿರ ಒಟ್ಟು ಸೇರಾವನ ಈ ಸಂಸ್ಥದ ಸೇವೆದ ಬಗೆಟ್ ಜನ ಭಾರಿ ಪುಗರೊಂದುಳ್ಳೇರು. ನಮ್ಮ ಬದುಕುನೆತ ಒಟ್ಟುಗು ಬದುಕರೆ ಬುಡುಪುನವು ಧರ್ಮ ಅಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೇರು. ತಪಸ್ಯ ಫೌಂಡೇಶನ್ ಜಿಲ್ಲಾಡಳಿತದ ನಿಲೆಟ್ ತಣ್ಣೀರು ಬಾವಿ ಬೀಚುಡು ಮಂಗಳೂರು ಬೀಚ್ ಫೆಸ್ಟಿವಲ್ ಉದಿಪನ ಮಲ್ತದಾರು ಪಾತಿರಿಯರು. ಕ್ಯಾನ್ಸರ್ ಪೀಡಿತ ಜೋಕ್ಲಿನ ಅಕೇರಿದ ದಿನೊಕ್ಲಿನ ಮರ್ದಗ್ ಕೇಂದ್ರ ತಾಪನೆ ಮಲ್ಪೆರಗಾದ ತಪಸ್ಯ ಫೌಂಡೇಶನ್ ಜಿಲ್ಲಾಡಳಿತ ಬೊಕ್ಕ ಸಂಘ ಸಂಸ್ಥೆನ ಒಟ್ಟು ಸೇರಿಗೆಡು ಪಣಂಬೂರು ತಣ್ಣೀರು ಬಾವಿಡು 4 ದಿನದ ಮಂಗಳೂರು ಬೀಚ್ ಫೆಸ್ಟಿವಲ್ ನಡೆತುಂಡು. ಶುಕ್ರವಾರ ಉದಿಪನ ಕಾರ್ಯಕ್ರಮಟು ಬೀಚ್ ಫೆಸ್ಟಿವಲ್ ಸಮಿತಿ ಗುರುಕಾರ್ಯರು NB ಶೆಟ್ಟಿ ಎದುಕೊಂಡಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರದು ನಮ್ಮ ಬದುಕುನ ಒಟ್ಟುಗು ಬದುಕೆರೆ ಬುಡುಪುನವು ಧರ್ಮ ಬೊಕ್ಕೊರಿಯಗ ಉಪಕಾರ ಮಲ್ಪನ ಮನುಷ್ಯತ್ವದ ಚಿಂತನೆ ಬುಲೆಪಾವನೊಂದು ಪಂಡೇರು. ವಿಧಾನ ಪರಿಷತ್ ಸದಸ್ಯರು ಐವಂಡಿ ಸೋಜಾ, ಕುಡ್ಲ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ PL ಧರ್ಮ, ರಾಜ್ಯ ಕುಸ್ತಿ ಫೆಡರೇಷನ್ ಗುರುಕಾರ್ಯರು ಗುಣರಂಜನ್, ಮಲ್ಲಕಂಬ ಬಿರ್ಸೇರು ಉದಯ ದೇಶಪಾಂಡೆ, ಗುರುನಾಥೇಗೌಡ, ಚಂದ್ರೇಗೌಡ ಕರುಣಾಸಾಗರ್, ಇಂದ್ರಾಣಿ ಕರುಣಾಸಾಗರ್, IDFC ಫಸ್ಟ್ ಬ್ಯಾಂಕ್ ಅಧಿಕಾರಿ ಹರ್ಷಗೌಡ, PN ಶೆಟ್ಟಿ, ತಪಸ್ಯ ಫೌಂಡೇಶನ್ ತಾಪಕಿರು ಸಬಿತಾ ಶೆಟ್ಟಿ, ನವೀನ್ ಹೆಗ್ಡೆ ಪಾಲ್ಗೊಂಡಿರು. ಪ್ರಶಾಂತ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಶನಿವಾರ ಕೃಷಿ ಮೇಳ, ನವನಾರಿ ಉದ್ಯಮಿ, ತೆನಸು ಉತ್ಸವ, ವಿಜ್ಞಾನ ಮಾದರಿ ಪ್ರದರ್ಶನ, ಕ್ಯಾನ್ಸರ್ ಧರ್ಮದ ಪರೀಕ್ಷೆ, ಕಳರಿ ಪಯಟ್ ಪ್ರದರ್ಶನ, ರಾತ್ರಿ ಮ್ಯೂಸಿಕಲ್ ನೈಟ್ ಕಾರ್ಯಕ್ರಮ ಆಚರಣೆ ಮಲ್ಸದಿತ್ತೇರು. ಫೆಬ್ರವರಿ 2 ಐತಾರ ಪುಲ್ಯಕಾಂಡೆ 4 ಮ್ಯಾರಥಾನ್, IDFC ಫಸ್ಟ್ ಬ್ಯಾಂಕ್ ಮಂಗಳೂರು ಟ್ರಯಾಥಾನ್, ನೀಂದುನ ಸೈಕ್ಲಿಂಗ್, ರನ್ನಿಂಗ್, ವಾಕಿಂಗ್ ಪಂತಲು ಬಯ್ಯಗ್ ಸ್ಟಾರ್ಟ್ ಅಪ್ ಫಸ್ಟ್ ಸಂಪ್ರದಾಯದ ಫ್ಯಾಷನ್ ಶೋ, ರಾತ್ರಿ ನಿಹಾಲ್ ತಾವರು ಸಂಗೀತ ಕಾರ್ಯಕ್ರಮ, ಬೆಡಿಮರ್ದ್ ಪ್ರದರ್ಶನ ನಡಪೆರ ಉಂಡು. ನಮ್ಮ ಅಂತರಂಗದ ಕಡಲಲ್ಲೂ ಕೂಡ ಒಂದಷ್ಟು ಅಂತ ತೆರೆಗಳು ಬರ್ತವೆ ಹೋಗ್ತವೆ. ಅದಕ್ಕೆ ಹೇಳ್ತಾರೆ ಸುಖಸ್ಯಾನಂತರಂ ದುಃಖಂ ದುಃಖಸ್ಯಾನಂತರಂ ಸುಖಂ, ಚಕ್ರವತ್ ಪರಿವರ್ತಂತೆ ಸುಖಾನಚ ದುಃಖಾನಚ ಅಂತ ಹೇಳ್ತಾರೆ. ಅದರಿಂದ ಬಂದು ಹೋಗುವಂಥದ್ದು ಬಂದು ಹೋಗಲೇಬೇಕು, ತೆರೆ ಬರ್ತದೆ ಹೋಗ್ತದೆ. ಆದರೆ ನಾವು ಯಾರು ಅಂತ ಒಮ್ಮೆ ನೋಡಿದರೆ ಅಲ್ಲಿ ಸಮುದ್ರದಲ್ಲಿ ಬರುವಂಥ ತೆರೆಯಂತೆ, ಸಮುದ್ರದಲ್ಲಿ ಸಮುದ್ರ ಅಂದರೆ ಇದು ಭಗವಂತ ಇದ್ದಂತೆ. ತೆರೆ ನಾನೇ ಅಂತ ಹೇಳಿದರೆ ಅದು ನಿಲ್ಲುವುದಿಲ್ಲ, ಹೋಗಲೇಬೇಕಾಗ್ತದೆ. ಸಮುದ್ರ ಆಗಲ್ಲವು, ಕಳಿಸಿದನ್ನು ಮತ್ತೆ ತಗೊಳ್ತದೆ. ಆದ್ದರಿಂದ ಇಲ್ಲೊಂದು ಆಧ್ಯಾತ್ಮದ ದೃಷ್ಟಿಯನ್ನು ನಾವು ಕಂಡುಕೊಳ್ಳಿಕ್ಕೆ ಸಾಧ್ಯತೆ ಇದೆ. ನಮ್ಮಂಥ ಅನೇಕ ಶಾಸಕರ ಕನಸು ಇರತಕ್ಕಂಥದ್ದು ಮಂಗಳೂರಿಗೆ ಹೆಚ್ಚು ಪ್ರವಾಸಿಗರನ್ನು ಆಕರ್ಷಣೆ ಮಾಡಬೇಕು, ಬೀಚುಗಳಲ್ಲಿ ಉತ್ಸವಗಳು ನಡೆಯಬೇಕು, ಕ್ರೀಡೆಗಳು ನಡೆಯಬೇಕು, ಅನೇಕ ಥರದ ವಿನೋದಾವಳಿಗಳು ಈ ಭಾಗದಲ್ಲಿ ನಡೆದರೆ ಮಂಗಳೂರಿಗೆ ಒಂದು ಒಳ್ಳೆಯ ಹೆಸರು ಬರಬೇಕು, ಮಂಗಳೂರಿನ ಏಕತೆ ಪ್ರದರ್ಶನ ಆಗಬೇಕು, ಮಂಗಳೂರಿನಲ್ಲಿ ಇರ್ತಕ್ಕಂಥ ಸಾಮರ್ಥ್ಯವನ್ನು ನಾವು ಬೇರೆ ರಾಜ್ಯಗಳಿಗೂ ಬೇರೆ ಜಿಲ್ಲೆಗಳಿಗೂ. ನಮನ ಫ್ರೆಂಡ್ಸ್, ಬೊಂಬೈ 20ನೇ ವರ್ಷದ ಗೌಜಿಡಿತಿದ್ದು ನಮನೋತ್ಸವ ಕಾರ್ಯಕ್ರಮ ಕುರ್ಲಾ ಈಸ್ಟ್ ಮುಂಬೈದ ಬಂಟೆರ್ನ ಭವನೋಡು ನಡೆತಂಡು.
ಮೂಡೈ ಬೊಂಬೈ ಕುರ್ಲದ ಬಂಟೆರ್ನ ಬೌನೋಡು ನಮನ ಫ್ರೆಂಡ್ಸ್ದ 20ನೇ ವರ್ಷದ ಗೌಜಿ ನಮನೋತ್ಸವ 2025 ನಡೆತ್ತದೆ. ಪ್ರಭಾಕರ ಬೀಳುವ ಸಾರಕ್ತ ನಮನ ಫ್ರೆಂಡ್ಸ್ 20ನೇ ವರ್ಷದ ಗೌಜಿಡು ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತಂಡೆ. ಪುಟ್ಟ ಶಾರದೆಂದು ಪುದರ್ ಪಡೆನ ತೃಷ್ಣಾ ನವೀನ್ ಈ ಪೊರ್ತುಡು ನಮನ ಬಂಗಾರದ ಕುರಲ್ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೇರೆ. ಮಹಾರಾಷ್ಟ್ರದ ಒತ್ತು ಮುಖ್ಯಮಂತ್ರಿ ಏಕನಾಥ ಶಿಂದೆ ತೃಷ್ಣಾ ನವೀನ್ಗೆ ಪ್ರಶಸ್ತಿ ಕೊಡ್ದು ಪೊಣ್ಣಗೆ ಮೆಚ್ಚುಗೆ ತಿರಿಪಾದ ಪಾತೆರ್ಪನಗ ತೃಷ್ಣ ಮರಾಠಿ ಭಾಷೆಡಿ ಉತ್ತರ ಕೊಡ್ದು ಮಾತರೆಗ್ಲ ಆಶ್ಚರ್ಯ ಉಂಡು ಮಲ್ತಾಳೆ. ಜಾಗತಿಕ ಬಂಟೆರ್ನ ಸಂಗೋಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ, ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪಣವದ ಗುರುಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ, ಬಿರ್ವೇರಿ ಕುಡ್ಲದ ಉದಯ ಪೂಜಾರಿ, ಶಾಂತರಾಮ ಶೆಟ್ಟಿ ಕಾರ್ಯಕ್ರಮಟ್ಟು ಬಿನ್ನೆಲಾದಿದ್ದೀರು. ವರ್ಷದ ಬಾಲೆ ಕೃಷ್ಣ ನವೀನ್ ಈಗ ವಿದೇಶೋಡು ಸಾವಿರ ಅಭಿಮಾನ ಇಲ್ಲ ಅಭಿಮಾನದ ಮೂರ್ತಿ ಪಂಕನು ಪೆನ್ನೆದ ಸಂಗತಿ ಅಡ್ವರ್ಟೈಸಿಂಗ್ ಪಂಡ ಜಾಹೀರಾತು ಕ್ಷೇತ್ರಗಳು ಮಿನವಿನ ನಿಂಕೊಂದಿಪ್ಪುನ ಈ ಬಂಗಾರು ಬಾಲೆ ಸಿನಿಮಾ ಕ್ಷೇತ್ರಡು ಉಗರ್ತ ಕಲವಡೆ ಚುರುಕು ಕಾತೆರಡು ಮುತ್ತು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ನಡಪೆರೊಪ್ಪುನ 25ನೇ ತುಳು ಸಾಹಿತ್ಯ ಸಮ್ಮೇಳನದ ಗುರುಕಾರರಾದ ಸಾಹಿತಿ ಯಕ್ಷಗಾನ ಅರ್ಥದಾರ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೊಳ್ಳಿಯರನ ಅಜಪ್ಪು ನಡೆತದೆ. ಫೆಬ್ರವರಿ 6ಕ್ಕೆ ಸಮ್ಮೇಳನ ನಡಪೆರ ಉಂಟು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಜಾನಪದ ಯಕ್ಷಗಾನ ಅಕಾಡೆಮಿದ ದುಂಬುದ ಸದಸ್ಯರು ಸಾಹಿತಿ ಯಕ್ಷಗಾನ ಅರ್ಥದಾರು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನೋಡು ನಡಪೆರೊಪ್ಪುನ 25ನೇ ತುಳು ಸಾಹಿತ್ಯ ಸಮ್ಮೇಳನದ ಗುರುಕಾರರಾತಿರು. ಫೆಬ್ರವರಿ 6ಕ್ಕೆ ಗುರುದೇವಾನಂದ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ತುಳು ಭಾಷೆ ಸಂಸ್ಕೃತಿದ ಜಾಗೃತಿಗಾದ ಪನ್ಪುನ ಉದ್ದೇಶ ಪಾತ್ರದ ಒಡಿಯೂರು ಶ್ರೀ ದತ್ತಾಂಜನೇಯ ಕ್ಷೇತ್ರಡು ಸಮ್ಮೇಳನ ನಡಪೆರವುಂಡು. ಬರವು ಸಾಹಿತ್ಯ ಕಲೆ ಬೊಕ್ಕ ಮಾಧ್ಯಮ ಕ್ಷೇತ್ರಡು ಸೇವೆ ಸಂದಾಯನ ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಪುತ್ತೂರು ತಾಲೂಕು ಇರ್ದೆ ಗ್ರಾಮದ ಬಾಲ್ಯುಟ್ಟು ಗುತ್ತು ಮನೆತನೋಡು ಪುಟುದೇರು. ಭಾರತೀಯ ಪೋಸ್ಟ್ ಇಲಾಖೆಡು 14 ವರ್ಷ ಸೇವೆ ಸಂದಾಯ ಬೊಕ್ಕ ಬರವು ಇಲಾಖೆ ಸೇರಿದು ಚೇಳಾಯರ ಬೊಕ್ಕ ಗುರುಪುರ ಸರಕಾರಿ ಪದವಿ ಪೂರ್ವ ಕಾಲೇಜಿಡು ಪ್ರಿನ್ಸಿಪಾಲರಾದ ರಾಜ್ಯಶಾಸ್ತ್ರ ಪ್ರಾಧ್ಯಾಪಕರಾದ ಸೇವೆ ಸಂದಾದು ಕೆಲಸ ಆಕೇರಿ ಆತಂಡು. ಯಕ್ಷಗಾನ ತಾಳಮದ್ದಲಿ ಕ್ಷೇತ್ರದ ಮುಖ್ಯ ಅರ್ಥದಾರ ಹವ್ಯಾಸಿ ವೇಷದಾರ ಬೊಕ್ಕ ಪುರಾಣ ಪ್ರವಚನದಾರ ಆದುಪುನ ಕುಕ್ಕೊಳ್ಳಿ ಆಕಾಶವಾಣಿ ಬೊಕ್ಕ ದೂರದರ್ಶನ ಕಲಾವಿದಿರು. ಬರವು ಸಂಪನ್ಮೂಲ ವ್ಯಕ್ತಿಯಾದ ಬಾನುಲಿ ಪಾಠುಲೆನ್ನು ತಯಾರು ಮಲ್ತದಿರು. ಕ್ಯಾಸೆಟ್ ಬೊಕ್ಕ ಸಾಕ್ಷ್ಯಚಿತ್ರೋಲೆಗೆ ಸಾಹಿತ್ಯ ಬೊಕ್ಕ ಪದಕ್ಲೆನ್ನು ಬರೀತೀರು. ಕಡೀಡ್ದ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲ ಸಂಸ್ಥೆಡು ತುಳು ವಾರ್ತೆ ಓದುನಾರ ಆದಲ ಕರ್ತವ್ಯ ಮಲ್ತದ್ನ ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಇತ್ತೆಲ ಕಲಾವ್ಯವಹಾರ ಕಾರ್ಯಕ್ರಮಲಿನ ನಡಪಾವನುಲ್ಲಿರು. ದೇಶ ಪಿದೈ ದೇಶಲಿನ ಬೇತೆ ಬೇತೆ ಸಮ್ಮೇಳನ ಸಾಹಿತ್ಯ ಕೂಟ ಬೊಕ್ಕ ಯಕ್ಷಗಾನಲೆಡು ಪಾಲ್ದೆ ತಂದು ಪ್ರಶಸ್ತಿ ಸಮ್ಮಾನದ ಮರ್ಯಾದೆಗೆ ಸಂದಿದೇರು. ಇತ್ತೆ ವೀರರಾಣಿ ಅಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನ ಯಕ್ಷಾಂಗನ ಕುಡ್ಲ ಬೊಕ್ಕ ಕರ್ನಾಟಕ ಯಕ್ಷಭಾರತಿ ಪುತ್ತೂರದ ಸಂಚಾಲಕರಾದುಲ್ಲಿರು. ಮಂಜೇಶ್ವರ ತಾಲೂಕು ಮೀಂಜ ಗ್ರಾಮದ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಬಿರುವೆರೆ ಸಭೆ ಸಾಮೂಹಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಇಂಚಿಪ ಚಿಗುರುಪಾದೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಭಾಭವನಡು ನಡೆದಿದೆ. ಕಾಸರಗೋಡು ಜಿಲ್ಲೆದ ಬಿರುವೆರೆ ಸಂಗೊಲೆಡು ಒಂಜಾದುಪುನ ಮಂಜೇಶ್ವರ ತಾಲೂಕುದ ಮೀಂಜ ವಲಯ ಬಿರುವೆರೆ ಸಮಾಜ ಸೇವಾ ಸಂಘದ ನೆಲೆಟ್ಟು ಬಿರುವೆರೆ ಸಭೆ ಸಾಮೂಹಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಇಂಚಿಪ ಚಿಗುರುಪಾದೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಭಾಭವನಡು ನಡೆದಿದೆ. ಕಾಸರಗೋಡು ಜಿಲ್ಲಾ ಬಿರುವೇರೆ ಸಂಘಟನೆಯಲ್ಲಿನ ಒಕ್ಕೂಟದ ಗುರುಕಾರ್ಯರು ಕೃಷ್ಣಪ್ಪ ಪೂಜಾರಿ ದೇರಂಬಾಳ ಗುರುಕಾರಮಿಟ್ ನಡತ್ನ ಸಭೆನೆ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಮುಲ್ಕಿದ ಗುರುಕಾರ್ಯರು ಡಾಕ್ಟರ್ ರಾಜಶೇಖರ ಕೋಟೆಯನ್ನು ಉದಿಪನ ಮಾಲ್ತೇರು. ಕಣಿಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಡಾಕ್ಟರ್ ರಾಜಶೇಖರ ಕೋಟೆಯರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಗೊಬ್ಬುದ ಪಂತರಡು ಗೆಂದಿನ ಜೋಕ್ಲೆಗೆ ಇನಾಮಲೇನು ಪಟ್ಟಿಯರು. ನಾರಾಯಣ ಗುರು ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲೆದ ಗುರುಕಾರ್ಯರು ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು, ಯುವ ವಾಹಿನಿ ಮಾಣಿ ಘಟಕದ ಶ್ರೀಮತಿ ರೇಣುಕ ಕಣಿಯೂರು, ಬಿಲ್ಲವ ಸಮಾಜ ಸೇವಾ ಸಂಘ ವರ್ಕಾಡಿದ ಮರ್ಯಾದೆ ಗುರುಕಾರ್ಯರು ಬಂಟಪ್ಪ ಪೂಜಾರಿ ಕಳೆಯೂರು, ಚಿಪ್ಪಾರ್ ಬ್ರಹ್ಮಬೈದರ್ ಕಳ ಗರುಡಿದ ಆಡಳಿತ ಮುಕ್ತಿ ಸೇರಿರು ಅಶೋಕ ಎಂಸಿ ಲಾಲ್ಬಾಗ್, ಬೇರೆ ಬೇರೆ ಮಹಾಮಂಡಲದ ಸದಸ್ಯರು ಸುಕೃತಿ ವರ್ಮ ಕಾಸರಗೋಡು, ಮಂಜೇಶ್ವರ ತಾಲೂಕು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನಾಧಿಕಾರಿ ಶಶಿಕಲಾ ಸುವರ್ಣ, ಚಿಪ್ಪರ್ ಪದವು ಸ್ಥಾನದ ಇಲ್ಲಿ ಗಣೇಶ್ ಪೂಜಾರಿ, ಮಜೀರ್ ಪಳ್ಳ ಜನನಿ ಫೈನಾನ್ಸ್ ದ ತಿಲಕ್ ಪ್ರಸಾದ್ ಆಡಕಳಕಟ್ಟೆ, ಶ್ರೀ ಆದಿಶಕ್ತಿ ಗೋಪಾಲಕೃಷ್ಣ ಕ್ಷೇತ್ರ ಸುಣ್ಣಾರ ಬೋಡುದ ರಾಮಚಂದ್ರ ಪೂಜಾರಿ, ಮೀಂಜ ವಲಯ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಮರ್ಯಾದಿ ಸಲಹೆಗಾರರು ಮೋನಪ್ಪ ಪೂಜಾರಿ ಕಲ್ಕಾರ್, ಸಂಘದ ಅಶ್ವಿನ್ ಕುಮಾರ್ ಕಲ್ಲಗದ್ದೆ, ದುಂಬುದ ಟೀಚರ್ ಲೀಲಾವತಿ ಚೆನ್ನಪ್ಪ ಪೂಜಾರಿ ಚಿಗುರುಪಾದೆ, ವಿಶಾಲಾಕ್ಷಿ ಗುಡ್ಡೆಮಾರ್ ಬೆಜ್ಜ, ಬಿಲ್ಲವ ಸಮಾಜ ಸೇವಾ ಸಂಘ ವರ್ಕಾಡಿದ ದುಂಬುದ ಗುರುಕಾರ್ಯರು ಚಂದ್ರಹಾಸ ಪೂಜಾರಿ ಕಡಂಬಾರ್, ಭಂಡಾರ ಮನೆ ಲೇಸಿಡು ಪಾಲ್ದೆ ತೊಂದಿರು. ನಾಸಿಕ್ದ ಸಮಸ್ತ ತುಳು ಬಾಂಧವ್ಯನ ಸಂಸ್ಥೆ ತುಳು ಸೇವಾ ಸಂಘ ನಾಸಿಕ್ ನೆತ್ತ ಮಹಾಸಭೆ 5ನೇ ವಾರ್ಷಿಕೋತ್ಸವ
ಸಾತ್ಪುರದ ಹೋಟೆಲ್ ಸಭಾಂಗಣೋಡು ಇಂಚಿಪ ಆಟಣೆ ಆದಿತ್ತಂಡು ಮಲ್ಲಬಿನೆರಾದ ಡಾಕ್ಟರ್ ಪ್ರಿಯಾ ಹರೀಶ್ ಪಾಲ್ಪಡೆದು ಗಣ್ಯರ್ನ ಸೇರಿಗೆಡು ಲೇಸ್ದ ಉದಿಪನ ಮಲ್ತೇರು. ನಾಸಿಕದ ಸಮಸ್ತ ತುಳು ಬಾಂಧವ್ಯರ ಸಂಸ್ಥೆ ತುಳು ಸೇವಾ ಸಂಘ ನಾಸಿಕ್ ರಿಜಿಸ್ಟರ್ಡ್ ನೆತ್ತ ಮಹಾಸಭೆ ಅಂಚನೆ ವಾರ್ಷಿಕೋತ್ಸವ ಇಂಚಿಪ ಸಾತ್ಪುರದ ಹೋಟೆಲ್ ಸಭಾಂಗಣಡು ಅಧ್ಯಕ್ಷರಾಯಿನ ಶ್ರೀಯುತ ನಿತ್ಯಾನಂದ ಶೆಟ್ಟಿ ಮೇರಿನ ಅನುಪಸ್ಥಿತಿ ಉಪಾಧ್ಯಕ್ಷರಾಯಿನ ಶ್ರೀಯುತ ಶ್ರೀಧರ್ ಶೆಟ್ಟಿ ಮೇರಿನ ಗುರ್ಕಾರ್ಮಿಡ್ ಬಾರಿ ಗೌಜಡ್ ನಡೆತಂಡು ಲೇಸಿದ ಮಲ್ಲ ಬಿನ್ನರೆ ಮಣಿಟ್ಟು ನಮ್ಮ ಕುಡ್ಲಾದ ವಾರ್ತಾವಾಚಕರು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತರು. ಈ ಪೊರ್ತುಡು 6 ಗಣ್ಯರನೊಟ್ಟಿಗೆ തുടർന്ന് ಅರಳಾದು ತುಳುನಾಡದ ಬಗ್ಗೆ ಎಡ್ಡಪ್ಪದ ಮದಿಪನ್ನು ಕೊರಿಯರು. ಅಂಚನೆ ಕರಿನ 34 ವರ್ಷದ್ದು ತುಳು ಸೇವಾ ಸಂಘಗಾದ ಬೆಂತಿನ ಕ್ಲಿಗ್ ತಮ್ಮನದ ಮಾನಾದಿಗೆ ಈ ಪೊರ್ತುಡು ನಡೆತಂಡು. ಅಂಚನೆ ಸಂಗಡು ಬೆಂತಿನ ಅಧ್ಯಕ್ಷರಾಯಿನ ದಿವಂಗತ ಪಿಟಿ ರಾಯ್, ದಿವಂಗತ ಸಂಜೀವ ಶೆಟ್ಟಿ, ಶ್ರೀಯುತ ಭಾಸ್ಕರ್ ಶೆಟ್ಟಿ, ಶ್ರೀಯುತ ಸಂಜೀವ ಬಂಗೇರ, ಶ್ರೀಯುತ ರಮಾನಂದ್ ಬಂಗೇರ, ಮಾಜಿ ಕಾರ್ಯಂತಿರ್ಲಾಯಿನ ಶ್ರೀಯುತ ಶ್ರೀಧರ್ ಮೂಡಬಿದ್ರೆ, ಉಮೇಶ್ ಮುಲ್ಕಿ, ಕೆಎಂ ಶೆಟ್ಟಿ, ಶ್ರೀ ಶ್ರೀಧರ್ ಶೆಟ್ಟಿ, ಮಾಜಿ ಖಜಾಂಚಲಾಯಿನ ಶ್ರೀಯುತ ಹರೀಶ್ ವಿ ಶೆಟ್ಟಿ, ಶ್ರೀಯುತ ಬಾಲಚಂದ್ರ ಕೋಟ್ಯಾನ್, ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀಮತಿ ವಿಶಾಲಾ ಎಲ್ ಶೆಟ್ಟಿ, ಶ್ರೀಮತಿ ಪ್ರಮೀಳಾ ಅಮೀನ್, ಶ್ರೀಮತಿ ಜಯಂತಿ ಅಳಪೆ, ಶ್ರೀಮತಿ ಪ್ರೇಮಾ ಟಿ ರಾಯ್ ಅಂಚನೆ ಕೊಲ್ಲೂರು ಮುಕಾಂಬಿಕಾ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ನೂತನ ಸದಸ್ಯರಾದ ಆಯ್ಕೆಯಾಯಿನ ನಾಸಿಕದ ಉದ್ಯಮಿ ಶ್ರೀಯುತ ಮಹಾಲಿಂಗ ನಾಯಕ್ ಗೋರ್ಕಲ್ ಮಕ್ಕಳಿಗೆ ತಮ್ಮನದ ಮಾನಾದಿಗೆ ನಡೆತಂಡು. ಅಂಡೆದ ಬಾಯಿನ ಅಂಡಲ ಕಟ್ಟೋಲಿಗೆ ದೊಂಡೆದ ಬಾಯಿನ ಕಟ್ಟೆರಾಪುಜಿ ಇಂದು ಪನ್ಪೆರ ಅಂಚಾದ್ ಈ ಡೋಂಗಿ ಜನಕ್ಲಿನ ಕೋಂಗಿ ಪಾತೆರಗ ನಿಕಲು ಕೆಬಿಕೊರಂದೆ ನಿಕಲ್ನ ಉಡಲಿಡ್ದು ನಿಕಲು ಕೆಲಸ ಮಲ್ತಂದು ಪೋಲೆ ಸತ್ಯ ಧರ್ಮ ನ್ಯಾಯದ ಸಾಧಿನ ಪತ್ತುಲೆ. ಕಾರ್ಯಕ್ರಮದ ಗುರ್ಕಾರಿ ರಾಯನಂಚಿನ ಶ್ರೀಯುತ ಶ್ರೀಧರ್ ಶೆಟ್ಟಿ ತನ್ಕುಲೆ ಭಾಷಣುಡು ಸಂಘದ ಕಾರ್ಯಚಟುವಟಿಕೆದ ಬಗ್ಗೆ ಪೆರ್ಮೆನು ತೋಜಾದು ದುಂಬುದ ದಿನೊಟ್ಟು ತುಳು ಸೇವಾ ಸಂಘದ ಭವನ ನಿರ್ಮಾಣದ ಪ್ರಸ್ತಾವನೆಯನ್ನು ಸಭೆತ ದುಂಬುದಿದ್ದು ಸಮಿತಿ ರಚನೆ ಮಲ್ಪರೆ ಅನುಮತಿ ಪಡೆಯರು. ಅಂಚನೆ ಸಂಘದ ಗೌರವ ಪ್ರಧಾನ ಕಾರ್ಯಂತಿರಾಯಿನ ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಬತ್ತಿ ಬಿನ್ನಿರೇನು ಎದುಕೊಂದು ವಾರ್ಷಿಕ ವರದಿನು ವಾಚನ ಮಲ್ತೆರು. ಅಂಚನೆ ಸಂಘದ ಖಜಾಂಚಿ ಶ್ರೀಯುತ ಪ್ರಕಾಶ್ ಅಚ್ಚಣ್ಣ ಲೆಕ್ಕಪತ್ರ ಮಂಡನೆ ಮಲ್ತೆರು. ಶ್ರೀಯುತ ಆಶೀಶ್ ಶೆಟ್ಟಿ ಮೆರಣ ಸಂಗ್ರಹದ ತುಳುನಾಡದ ಸಾಂಪ್ರದಾಯಿಕ ಅರಿತಮುಡಿ ಮರತ ತೊಟ್ಟಿಲು ಅಂಚನೆ ಬಾಜನಲು ಕೃಷಿ ಉಪಕರಣಲು ಸೇರಿದಿ ಬಿನ್ನೆರೆ ಗುಮನ ಒಯ್ತಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮಟ್ಟು ಶಾಂಭವಿ ತಂಡ ಇಂದಿರಾನಗರ್ ಮಕ್ಕಳು ಪ್ರಸ್ತುತ ಮಲ್ತಿನಂಚಿನ ತುಳುವೆರ್ನ ಬೂಡು ಈ ತುಳುನಾಡು ಪಂಪಿನ ಜಾನಪದ ಸಾಂಸ್ಕೃತಿಕ ಕಲಾ ವೈಭವ ಸೇರ್ದಿ ಸಭೆಕು ರಂಗದಿಂಜಾಂಡು. ಸಂಘದ ಯುವ ವಿಭಾಗದ ವತ್ತಿರ್ದ ಚೀಪೆತ್ತೆನಸ್ ಅಂಚನೆ ಶ್ರೀಯುತ ದೇವವ್ರತ ಶೆಟ್ಟಿ ಮಕ್ಕಳನ್ನ ಪ್ರಾಯೋಜಕತ್ತೋಡು ವನಸ್ಥ ವ್ಯವಸ್ಥೆಯನ್ನು ಮಲ್ತದಿತ್ತರು. ಸಂಘದ ಮಹಿಳಾ ಅಧ್ಯಕ್ಷರಾಯನ ಕಲ್ಪನಾ ಬಂಗೇರ, ಪದಾಧಿಕಾರಿಲಾಯನ ಸಂಜೀವ ಬಂಗೇರ, ರಾಮಚಂದ್ರ ಶೆಟ್ಟಿ ಮಕ್ಕಳು ಬಿನ್ನೆರೆ ಮಣಿಟ್ಟಿದ್ದರು. ಸಾಂಸ್ಕೃತಿಕ ಸಮಿತಿದ ಅಧ್ಯಕ್ಷರಾಯನ ಹರೀಶ್ ಆಳ್ವ, ಅನಿಲ್ ಕರ್ಕೇರ ಅಂಚನೆ ಪದಾಧಿಕಾರಿಗಳು ಬೊಕ್ಕ ಯುವ ವಿಭಾಗದ ಸದಸ್ಯರು ಕಾರ್ಯಕ್ರಮದ ಯಶಸ್ವಿಗೂ ಸಹಕಾರ ಕೊರಿಯರು. ಶ್ರೀಯುತ ಸಂತೋಷ್ ಶೆಟ್ಟಿ ಕುಚ್ಚೂರು ಅಂಚನೆ ಶ್ರೀಮತಿ ಶರಣ್ಯ ಶೆಟ್ಟಿ ಕಾರ್ಯಕ್ರಮನು ಸುಧಾರ್ಥ ಕೊರಿಯರು. ರತ್ನಾಕರ್ ಶೆಟ್ಟಿ ಸೊಲ್ಮೆ ಸಂದಾಯರು. ಐಕ್ಸಲಾದು ಮಾತ್ರನಲ್ಲೇ ತಂದು ಆಯ್ನಾತ ಬೇಗ ಪೋಯ್ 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 ಮಂಚಂದ ಕೆಟ್ಟ ಸಬ್ಬತ್ತಿಂಡಿಯೇ ಕೆಟ್ಟ ಸಬ್ಬತ್ತಿಂಡಿಯೇ ಭೂಮಿಗೆ ಕೆಟ್ಟ ಸಬ್ಬತ್ತಿಂಡಿಯೇ ಬಂಟೆ ಬಂದಾಗ ಸರಿಕೂಟ ಊರ್ನಗ ಒಂದು ಬಸ್ಸೆಂಡ್ ಬಿಟ್ಟದ ಕಪ್ಪುಲ ಸೇರುನ್ಲೆ ಪರಬೈಲೆ ಕಂಡೋತ ಕೈ ಕೊಯ್ಯರ ಕೋಯಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲು.